ಫ್ರೆಂಡ್ಸ್ ಇನ್ನೇ ಅಂಕುಲ 5 ನಿಮಿಷಡು ಸಿಂಪ್ಲಿ ಅದು ಅವಳ ಪರಂದು ಪಾಡ್ದು ಬಜಿಲ್ ಎಂಚ ಮುರೆಪುನ್ ಪಣ್ ತೋಪದ್ ಕೊರ್ಪ್ಯಾನ್ ಮೂಜಿ ಜನ ಬೋಡಾತಿನಾತ್ ಬಜಿಲ್ಗೆ ತೊಂದೆ ನಿಗಲಡಿ 8 ಜನ ಉಲ್ಲೇರು 8 ಜನ ಬೋಡಾತಿನಾತ್ ನಿಗುಲ್ ಬಜಿಲ್ಗೆ ತೊಂದ್ಲೆ ಬೊಕ್ಕ ಒಂಜಿ ಗಡಿ ತಾರೈ ಪಿರೆದ್ಗೆ ತೊಂದ್ಯಾನ್ ಬೊಕ್ಕ ಒಂತೆ ಬೆಲ್ಲ ಬೊಕ್ಕ ರಡ್ಡ್ ಮಸ್ತ್ ಪರಂದು ದಿನ ರಡ್ಡ್ ಪರಂದು ಚೂಲಿಗೆ ಎತ್ತದು ಕಟ್ ಮಲ್ದಿತ್ತೆ ಬೊಕ್ಕ ಒಂತೆ ತುಪ್ಪ ಎಲ್ಲ ಪಾಡ್ಲೆ ಬೊಕ್ಕ ತುಪ್ಪ ಒಂದು ನೀತಿನ ಪಾಡ್ದು ಎಡ್ಡೆ ಮಲ್ತು ಮುರೆಪುಲೆ ಬೊಕ ಕಟ್ ಮಲ್ದಿತ್ತಿನ ರಡ್ಡ್ ಪರಂದು ಪಾಡ್ಲೆ ಅವನೊಂದು ಕ್ಯೂಚಿಲೆ ಕ್ಯೂಚಿದಿನ ಪರಂದಿನ್ಲ ತಾರೈ ಬೊಕ್ಕ ಬೆಲ್ಲದೊಟ್ಟುಗು ಮುರೆಪುಲೆ ಬಜಿಲ್ ಪಾಡ್ಲೆ ಬಜಿಲ್ನ ನೆಟ್ ಎಡ್ಡೆ ಮಲ್ತು ಮುರೆಪುಲೆ ಪೂರ ಎಡ್ಡೆ ಮಲ್ತದು ಒಂದೇ ಮುರೆಪೋಡು ತಾರೈ ಬೆಲ್ಲ ಪೂರ ಬಜಿಲ್ಗೆ ಮಿಕ್ಸ್ ಆವಡು